ಗಾಳಿ ಸೌಂಡ್ಗೆ ಪೂರ ನಾನು ಪಾತ್ರ ವಾಯ್ಸ್ ಬೈಜೆ ಅನ್ಕೊಂಡಿದ್ದಾದ ಪಂಡ ಎಂಕಲ ಇತ್ತೆ ಒಂಜಿ ಅಣ್ಣನ ಮ್ಯಾರೇಜಿಗೆ ಹೋಗಲ್ಲ ಒಂಜಿ ಅಣ್ಣನ ಪಂಡ ಒಂಜಿ ಫ್ರೆಂಡ್ ಉಳ್ಳೇರು ಅಣ್ಣೆ ಅಣ್ಣನ ಮ್ಯಾರೇಜಿಗೆ ಹೋಗಲ್ಲ ಅಂಚ ಅಯ್ಯ ಪಣಂದಿಲ್ಲ ಅಡಕ್ಕೆ ಏನೊಂದು ವಾಯ್ಸ್ ಚೂರು ಅಂಚ ಅಣ್ಣೆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊಡೋದಿಲ್ಲ ಒಂದಲ್ಲ ಮ್ಯಾಪ್ ಕಡಪುಡಿದೇರು ರೂಟ್ ಮ್ಯಾಪ್ ಅಂಚ ಒಂದು ತೂದು ಒಕ್ಕ ಪೋಡಿದ್ದೆ ಮೂಲ್ ಮತ್ತೊಂದು ಗೊತ್ತಿದ್ನ ಸಾದಿ ಅಂಚ ಪೋಂದಿಲ್ಲ ಬೊಕ್ಕ ಇಲ್ಲಡೆ ಪೋಯಾರ ಗೊತ್ತಿಜ ಫಸ್ಟ್ ಟೈಮ್ ಪೋಪುನಿ ವಿಷಯ ಕೊಪ್ಪಳ ತರವಾಡು ಎಂಕ್ಲೆತ್ಯ ಆಂಡೆ ಮಣ್ಣು ತರವಾಡು ಚೂರು ಟಿಬ್ಲೆಟ್ ಪೂರ ಪಾಡ್ದೇವು ತೋಳಿ ಡ್ರೆಸ್ ಹಾಕೊಂಡದೆ ಇರ್ನ ಮೈ ಗಿಫ್ಟ್ ಅವು ಎನ್ನ ಗಿಫ್ಟ್ ಅವರಿ ಕಮ್ಮಿದ ಗಿಫ್ಟ್ ಅವು ಮಾತ್ರ ನೆಂಕ್ಲ ಅಂಗನಾಡ್ದ ಬಾಲೆ ತರೆತುಲೆ ಬರ್ಚಿದೀನಿ ಅವು ತರೆಟ್ಟು ಕುಜಲಿಜ್ಜಿ ನೀರು ಪಾಡ್ನಿ ನೆಂಕ್ಲ ದೀಚನೆ ದಿಕ್ಕೆರೆ ಬೈ ಬೈ ಅವ್ರನ್ನ ಫ್ರೆಂಡ್ಸ್ನಾಗ ದಿಕ್ಕಿದ್ದಾರೆ ಬಾತುಕುಲ ಅಲ್ಲಿ ಬಾತೊಂಡೇ ಸ್ವಲ್ಪ ಫೇಮಸ್ ಯೂಟ್ಯೂಬ್ ವೆಜ್ ಮಾತ್ರ ಪೂಜೆ ಇತ್ತು ಅಂಚ ಆರು ಬ್ಲಾಗರ್ ಅದೇ ಕೊಪ್ಪಳ ಅಂಡ್ ಫ್ಯಾಮಿಲಿ ಅವರ ಸ್ಟೇಜ್ ಕೈ ತಡೆ ಬರೋಣ ಬಾಯ್ ಬಾಯ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಮಾಡ್ತಾರೆ ಥ್ಯಾಂಕ್ ಯು ಬಿದರ್ದೇರಿ ಬೈರಸ್ ಮಾಡೋದು ಏನೇನು ಬುಡ್ದು
ಬರ್ರಿ ಎಂತಲೇ ಮರ ನನ್ನ ಇಲ್ಲಡೆ ರಿಕ್ಷಾ ಬತ್ತುಂಡು ಒಂಜಿ ನೆನಪಿದಡ್ಡಿ ಇಲ್ಲಡೆ ಪೊಯ್ ಯಾ ಓದಲ್ಲ ಮತ್ತೆ ಗಂಟೆ 10:45 15 15 ಬಟ್ ಚಳಿ ಒಂದುಂಟು ಮಸ್ತ್ ಅವಳು ಪಣ್ಣ ಪೋನಗನೆ ಚಳಿ ಇತ್ತುಂಡು ಅವಳು ಫ್ಯಾನ್ ಒಂಚಿ ಪಾಡಿತ್ತೇರು ಮಲ್ಲ ಫ್ಯಾನ್ ಆಯ್ತು ಹೆಚ್ಚು ಗಾಳಿ ಬರುತ್ತುಂಡು ನಡ್ಗೋದಿಟ್ಟು ರಾತ್ರಿ ಅಂಡ್ ಇಂಕ ನನ್ನ ಮುಳೆ ಇಲ್ಲ ಬಂಟ್ವಾಳದಟ್ಟೆ ತೋಳಿ ರೋಡು ಪೂರ ಖಾಲಿ ಎಂಕಿಲ್ ಎತ್ತೊಂದು ಭತ್ತ ಆಂಡೆ ಕೊಂಪಲ ಕೈತಲ ಆಂಡೆ ದೋಲ್ಲಲ್ಲ ಮತ್ತೆ ಬಗಬೀಲನ ಬಗಂಬೀಲ ಬುಟ್ಟೆ ಎತ್ತಿಯಾ ಎತ್ತೆ ಇಲ್ಲಡೆ ಚೂರು ಗಂಟೆ ಇದು ಪತ್ಲಾಡಂಡಿ ಅಪ್ಪ ಎಂಕ್ಲಿಲ್ಲ ಗೆಟ್ಟ್ಯ ಲೈಟ್ ಪಾಡೀರು ಆಂಡ್ ಎಂಕ್ಲು ಎತ್ತೆ ನನ್ನ ಜೆಪ್ಪರೆ ಪದ್ರಾಡು ಕಾಲ ಒಂದು 10 ಗಂಟೆ ತೋಳಿ ತೋಜಿ ಪದ್ರಾಡು ಕಾಲ 1 ಗಂಟೆ ನನ್ನ ಜೆಪ್ಪು ಗುಡ್ ನೈಟ್ ಬಾಯ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಕೊಡ್ತೀನಿ